ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್. ವಾರ್ತೆದ ವಿವರ. ಲಂಡನ್ದ ವರ್ಲ್ಡ್ ಬುಕ್ ಆಫ್ ರೆಕಾರ್ಡ್ಸ್ ಶ್ರೇಷ್ಠತಾ ಪ್ರಮಾಣದೋಲೆ ಪಡೆಯಿನ ಮಲ್ಲದಾನಿಲು ಸಮಾಜ ಸೇವಕರು ಡಾಕ್ಟರ್ ರೊನಾಲ್ಡ್ ಕುಲಾಸೋ ಬೊಕ್ಕ ಅರೆನ ಬೊಡೆದಿ ಜೀನ್ ಕೊಲಾಸೋ ಮೊಕ್ಲೆಗ್ ಕುಡ್ಲದ ನಾಗರಿಕ ತಮ್ಮನದ ಮರ್ಯಾದಿ ಶುಕ್ರವಾರ ಕುಡ್ಲದ ಫಾದರ್ ಮುಲ್ಲರ್ ಕನ್ವೆನ್ಷನ್ ಸಭಾಂಗಣಡು ನಡೆತಂಡು. ಲಂಡನ್ದ ವರ್ಲ್ಡ್ ಬುಕ್ ಆಫ್ ರೆಕಾರ್ಡ್ಸ್ ಶ್ರೇಷ್ಠತಾ ಪ್ರಮಾಣದೋಲೆ ಪಡೆಯಿನ ಮಲ್ಲದಾನಿಲು ಸಮಾಜ ಸೇವಕರು ಡಾಕ್ಟರ್ ರೊನಾಲ್ಡ್ ಕುಲಾಸೋ ಬೊಕ್ಕ ಅರೆನ ಬುಡೆದಿ ಜೀನ್ ಕುಲಾಸೋ ಮೊಕ್ಲೆಗ್ ಕುಡ್ಲದ ನಾಗರಿಕ ಸಮ್ಮನದ ಮರ್ಯಾದಿ ಶುಕ್ರವಾರ ಕುಡ್ಲದ ಫಾದರ್ ಮುಲ್ಲರ್ ಕನ್ವೆನ್ಷನ್ ಸಭಾಂಗಣಡು ನಡೆತಂಡು. ಬೆಂಗಳೂರದ ಆರ್ಚ್ ಬಿಷಪ್ ಡಾಕ್ಟರ್ ಪೀಟರ್ ಮಚಾದೋ ಗುರ್ಕಾರ್ಮೆ ವಹಿಸಿದಿತ್ತರು. ಬಿನ್ನೆರ್ನ ಒಟ್ಟು ಸೇರಿಕೆಡು ಗಡ್ಡದ ಮೆರವಣಿಗೆಡು ಡಾಕ್ಟರ್ ರೊನಾಲ್ಡ್ ಕುಲಾಸೋ ಬೊಕ್ಕ ಅರೆನ ಬುಡೆದಿನು ಲೇಸದ ಸಭಾಂಗಣಗೂ ಲೆತ್ತೊಂದು ಮಂಗಳೂರು ನಾಗರಿಕ ಸನ್ಮಾನ ಸಮಿತಿ ಗುರ್ಕಾರ್ಯರು ಜಿಆರ್ ಲೋಬೋ ಎತ್ಕೊಂಡರು. ಡಾಕ್ಟರ್ ರೊನಾಲ್ಡ್ ರೇನ ಸಾಧನೆಲೆನ ಬಗೆಟ್ಟು ಸಾಕ್ಷಾತ್ ಚಿತ್ರನು ಈ ಪೊರ್ತುಡು ಪ್ರದರ್ಶನ ಮಲ್ತೆರು. ಕುಡ್ಲದ ಬಿಷಪೇರು ಡಾಕ್ಟರ್ ಪೀಟರ್ ಪೌಲ್ ಡಿಸೋಜಾ ಮೆಚ್ಚುಗೆದ ಭಾಷಣ ಮಲ್ತದು. ಗಡಿ ಭಾಷೆ ಜಾತಿ ಧರ್ಮ ತೂವಂದೆ ಮಾತಿರಿಗ್ಲ ಸಾಯಿ ಒದ್ಗಾವ್ನ ಡಾಕ್ಟರ್ ರೊನಾಲ್ಡ್ ಕುಲಾಸೋ ನಮ್ಮ ಮಣ್ಣದ ಮಗೆಂದು ಪನಿಯರೆ ಪೆರ್ಮೆ ಆಪಣೊಂದು ಪಂಡೆರು. ನನ್ನಲ್ಲಿದೆ ಬಾ, ನಿನಗೂ ಸ್ವಲ್ಪ ತಲ್ಲಿ ಕೊಡ್ತೇನೆ, ಏನು ಭಯ ಪಡಬೇಡ, ನಾನಿದ್ದೇನೆ ಎಂಬ ಹೃದಯವಂತಿಕೆ ಅಂತ ಮನೋಭಾವ ಡಾಕ್ಟರ್ ರೊನಾಲ್ಡ್ ಕುಲಾಸೋರವರದು. ಯಾರೂ ಹೋಗಲಿ, ಯಾವಾಗಲೂ ಹೋಗಲಿ, ಅವರಲ್ಲಿ ಒಂದು ಮಗುನಗೆ, ಸಂತೋಷದ ಮನೋಭಾವ ಹಾಗೂ ಉದಾರ ಮನಸ್ಸು, ಹೃದಯವಂತಿಕೆ ಇದ್ದನ್ನು ನಾವು ಕಾಣ್ತೇವೆ. For the past so many years, his name is always shining for the goodness that he is exuding, propagating amidst us. ಒಡಿಪುದ ಬಿಷಪ್ ಡಾಕ್ಟರ್ ಜೆರಾಲ್ಡ್ ಐಸಾಕ್ ಲೋಬೋ, ಬೆಳ್ತಂಗಡಿ ಬಿಷಪ್ ಡಾಕ್ಟರ್ ಲಾರೆನ್ಸ್ ಮುಕ್ಕೂಯಿ, ಬಳ್ಳಾರಿದ ಬಿಷಪ್ ಡಾಕ್ಟರ್ ಹೆನ್ರಿ ಡಿಸೋಜಾ, ಶಿವಮೊಗ್ಗದ ಬಿಷಪ್ ಡಾಕ್ಟರ್ ಫ್ರಾನ್ಸಿಸ್ ಸೆರಾವೋ, ಕುಡ್ಲ ರಾಮಕೃಷ್ಣ ಮಠದ ಗುರುಕಾರ್ಯರು ಸ್ವಾಮಿ ಜಿತಕಾಮಾನಂದಾಜಿ ಮಹಾರಾಜ್, ಏನಪೋಯ ವಿಶ್ವವಿದ್ಯಾನಿಲಯದ ಕುಲಾಧಿಪತಿ ಡಾಕ್ಟರ್ ಏನಪೋಯ ಅಬ್ದುಲ್ ಕುഞ്ഞി, ತೇಜಸ್ವಿನಿ ಆಸ್ಪತ್ರೆದ ಗುರುಕಾರ್ಯರು ಡಾಕ್ಟರ್ ಶಾಂತರಾಮ್ ಶೆಟ್ಟಿ, ಬ್ರಹ್ಮಕುಮಾರಿ ಈಶ್ವರೀಯ ವಿಶ್ವವಿದ್ಯಾನಿಲಯ ಕುಡ್ಲದ ಬ್ರಹ್ಮಕುಮಾರಿ ವಿಶ್ವೇಶ್ವರಿ, ಬಂಟೆರ್ನ ಯಾನೆ ನಾಡಬಿರ್ನ ಮಾತೃ ಸಂಘದ ಗುರುಕಾರ್ಯರು ಮಾಲಾಡಿ ಅಜಿತ್ ಕುಮಾರ್ ರೈ, ಫಾದರ್ ಮುಲ್ಲರ್ ಸಂಸ್ಥೆದ ನಿರ್ದೇಶಕರು ರಿಚರ್ಡ್ ಅಲೋಷಿಯಸ್ ಕುವೆಲ್ಲೋ, ರಾಷ್ಟ್ರೀಯ ಬಿರುವಿರಿ ಮಹಾಮಂಡಲದ ಗುರುಕಾರ್ಯರು ಡಾಕ್ಟರ್ ರಾಜಶೇಖರ್ ಕೋಟ್ಯಾನ್ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ಸಂಘ ಸಂಸ್ಥೆಗಳ ನಾಯಕರು ಭಿನ್ನರಾದ ಪಾಲ್ದೆತ್ತೊಂದು ಡಾಕ್ಟರ್ ರೊನಾಲ್ಡ್ ಕುಲಾಸೋ ಬೊಕ್ಕ ಅರೆನ ಬೊಡೆದಿಗ್ ನಾಗರಿಕ ತಮ್ಮನದ ಮರ್ಯಾದೆ ಮಲ್ತದು ಎಡ್ಡೆಪ್ಪು ಬಯಕೆಯರು. ಡಾಕ್ಟರ್ ಕುಲಾಸೋ ಪಾತಿರ್ದು ತಾನು ಒಬ್ಬೇ ಪ್ರಶಸ್ತಿ ತಮ್ಮನದ ದಿಟ್ಟಿಡು ಸಮಾಜ ಸೇವೆ ಮಲ್ತೊಂದಿಜ್ಜಿ ಒಂದು ಸಮಾಜಗೂ ತನ್ನ ಕರ್ತವ್ಯ, ಬಡವರಿಗೂ ಸಮಾಜಗೂ ಕಾಸದಿತ್ತದಿ ಪೆಂದು ದೇವಿರ್ನ ಎದುರು ನಿಘಂಟು ಮಲ್ತಿನೇನು ನಡಪಾದು ಕೊರೊಂದುಲ್ಲೆ ಪಂಡಿನಂಚ ನಡತೊಂಡ ನಂಕ್ ಬೊಕ್ಕೊರಿಯಗ ಪನ್ಪುನ ನೈತಿಕತೆ ಒಪ್ಪುನೊಂದು ಪಂಡಿರು. ಈ ಪ್ರಪಂಚದಲ್ಲಿ ಬರೋದು ಒಂದೇ ಒಂದು ಅವಕಾಶವನ್ನು ಕೊಟ್ಟಿದ್ದಾರೆ. There is only one opportunity God has given us to pass by this world. There is no second chance for you and me to come back into this world. ಮರಳಿ ನಮಗೆ ಬರೋದಕ್ಕೆ ಇನ್ನೊಂದು ಅವಕಾಶ ಇಲ್ಲವೇ ಇಲ್ಲ. Whatever we can do to the unfortunate brethren of our society, we can do it now or never. ಹೌದಾ ಅಲ್ವಾ? Yes. ನಾನು ಏನು ಹೇಳಿದ್ವಿ, ಸಮಾಜ ಸೇವೆಯಿಂದ, ಬಡವರ ಸೇವೆಯಿಂದ ನೀವು ಏನು ಡಿಪಾಸಿಟ್ ಮಾಡ್ತಿರೋ, ಎಲ್ಲಿ ಬ್ಯಾಂಕ್ ಆಫ್ ಹೆವನ್, ಬ್ಯಾಂಕ್ ಆಫ್ ಪುಣ್ಯ, ಅದು ಸದಾ ಕಾಲ ಉಳಿತದೆ. ಅದು ಎಷ್ಟೇ ವಿಡ್ರಾ ಮಾಡಿದ್ರು ಕೂಡ ಕಮ್ಮಿ ಆಗೋದಿಲ್ಲ. ಅದರ ಜೊತೆಯಲ್ಲಿ ನೀವು ಬಾಳ್ತಾ ಇದ್ದೀರಿ, ಆವಾಗ ನಿಮಗೆ ಆ ಸಂದರ್ಭದಲ್ಲೂ ಅಲ್ಲಿಂದ ಆಶೀರ್ವಾದಗಳು ಕೂಡ ನಿಮಗೆ ಸಿಗುತ್ತೆ. ಯು ಗೆಟ್ ಶವರ್ಸ್ ಆಫ್ ಬ್ಲೆಸ್ಸಿಂಗ್ ಡ್ಯೂರಿಂಗ್ ಯುವರ್ ಲೈಫ್ ಟೈಮ್. ಮಂಗಳೂರು ನಾಗರಿಕ ಸನ್ಮಾನ ಸಮಿತಿದ ಸುರೇಶ್ ಬಳ್ಳಾಲ್, ಯುಟಿ ಇಫ್ತಿಕಾರ್ ಅಲಿ, ವಾಲ್ಟರ್ ನಂದಳಿಕೆ, ಲೂಯಿ ಜೆ ಪಿಂಟೋ, ಡೆನ್ನಿಸ್ ಡಿಸಿಲ್ವಾ, ಸಂತೋಷ್ ಡಿಕೋಸ್ತಾ ಪಾಲ್ದೆತ್ತೊಂಡೆರು. ಸಿನಿಮಾ ನಟಿ ಅಪರ್ಣ ಕಾರ್ಯಕ್ರಮ ಸುಧಾರ್ತೆರು. ಹುಷಾರಿಜ್ಜಂದೆ ನೆರಳಂದುಪ್ಪುನ ಜೆತ್ತದೆ ಬೀಡಿ ಕಟ್ಟದು ಬಾರಿ ಕಷ್ಟ ಬರೊಂದುಪ್ಪುನ ಬಂಟ್ವಾಳ ತಾಲೂಕು ಕೋಲ್ನಾಡು ಗ್ರಾಮದ ಕಲ್ಕಾರ್ ಆಲಬೇದ ಸುಶೀಲಾ ಪನ್ಪುನರ್ನ ಇಲ್ಲಡೆ ಶಾಸಕರು ರಾಜೇಶ್ ನಾಯಕ್ ಭೇಟಿ ಕೊರಿಯರು. ಪೊಂಜೋನ ಆರೋಗ್ಯದ ಬಗೆಟ್ಟು ವೈದ್ಯರಡ ಸಲಹೆ ತೊನ್ನ ಶಾಸಕರು ಮರ್ದಗ್ ಸರಿಯಾಯಿನ ವ್ಯವಸ್ಥೆ ಮಲ್ತಿದರು. ಹುಷಾರಿಜ್ಜಂದೆ ನರಳೊಂದುಪ್ಪುನ ಜೆತ್ತದೆ ಬೀಡಿ ಕಟ್ಟದು ಬಾರಿ ಕಷ್ಟ ಬರೊಂದುಪ್ಪುನ ಬಂಟ್ವಾಳ ತಾಲೂಕು ಕೋಲ್ನಾಡು ಗ್ರಾಮದ
ಕಲ್ಕಾರು ಆಲಬೇದ ಸುಶೀಲಾ ಪನ್ಪುನರ್ನ ಇಲ್ಲಡೆ ಶಾಸಕರು ರಾಜೇಶ್ ನಾಯ್ಕ್ ಭೇಟಿ ಕೊರಿಯರು. ಪೊಂಜೋನ ಆರೋಗ್ಯ ವಿಚಾರಿತದು ಶಾಸಕರು ಮಾತ ಮಾಹಿತಿ ದೆತ್ತೊಂಡೆರು. ಪೊಂಜೋನ ಆರೋಗ್ಯದ ಬಗೆಟ್ಟು ವೈದ್ಯರಡ ಸಲಹೆ ದೆತ್ತೊನ್ನ ಶಾಸಕರು ಮರ್ದಗ್ ಸರಿಯಾಯಿನ ವ್ಯವಸ್ಥೆ ಮಲ್ತೆರು. ಪೊಂಜೋನ ನನದ ಮರ್ದದ ಮಾತ ಜವಾಬ್ದಾರಿನು ಊರದ ಬಿಜೆಪಿ ನಾಯಕರಿಗೆ ವಹಿಸಿದು ಕೊರಿಯರು. ಬಡವಿರಾದಿತ್ತದು ಇಲ್ಲದ ಕೆಲಸ ಅರ್ಧೊಡೆ ಉಂತದಿನ ಬಗೆಟ್ ಸುಶೀಲಾ ಶಾಸಕರ್ನ ಗುಮನಗುತಿರಿ ಪನಗ ಐಕ್ ಶಾಸಕರು ಬಾಕಿಯಾಯಿನ ಬೇಲಿನು ಮುಗಿಪಾದು ಕೊರ್ಪಾಂದು ಭರವಸೆ ಕೊರಿಯರು. ಗುತ್ತಿಗೆದಾರರೇನು ಲಿಪುಡಾದು ಇಲ್ಲದ ಕೆಲಸ ಮುಗಿತು ಕೊರ್ಲೆ ಐಕ್ ಬೋಡಾಯಿನ ಮಾತವದಗವೆಂದು ಪಂಡಿರು. ಪ್ರಶಾಂತ್ ಕುಮಾರ್ ಶೆಟ್ಟಿ, ಸೀತಾರಾಮ್ ಶೆಟ್ಟಿ, ರಾಮ್ ಪ್ರಸಾದ್ ಶೆಟ್ಟಿ ತಿರುವಾಜೆ, ಗಣೇಶ್ ರೈ ಮಾಣಿ, ಪಿಡಿಒ ರೋಹಿಣಿ ಬಿ ಈ ಪೊರ್ತುಡು ಶಾಸಕರನ್ನ ಒಟ್ಟಿಗಿತ್ತರು. ಕರಿನ ಆಜಿ ವರ್ಷದಿಂಚ ಹುಷಾರಿ ಜಂದಿತ್ತಿನ ಸುಶೀಲಾ ಜೆತ್ತಿನವುಲೇ ಬೀಡಿ ಕಟ್ಟದು ಬದುಕ ಸಾಗ ಹೊಂದಿತ್ತರು. ಅರೆನ ಕಷ್ಟದ ಬಗೆಟ್ಟು ಸಾಮಾಜಿಕ ಜಾಲತಾಣಲಿಡು ವಿಡಿಯೋ ಸುದ್ದಿ ಆದಿತ್ತಂಡು. ಜಾತಿ ಸರ್ಟಿಫಿಕೇಟ್ ಕೇರಳದ ಸೋಷಿಯಲ್ ಬಗ್ಗೆ ಬೈದಿತ್ತಲ್ಲ ಇರೋಚೂರು ಕೂತು ಅಲ್ಲೊಳ್ಳೆ ಹೊಡೆಯರು ಮುಗಿದು ಹೋದೆ ಅರ್ಜೆಂಟ್ ಇಂಜಿನ ಓದಿತ್ತೇ ವಾಟ್ಸಪ್ ಕುಡ್ಲಾ ಮಹಾನಗರ ಪಾಲಿಕೆದ ಕೊಡಿಯಲ್ಬೈಲ್ ವಾರ್ಡ್ದ ಡಾಕ್ಟರ್ ಟಿಎಂಎ ಪೈ ಹಾಲ್ ಕೈತಲ್ ಮಹಾತ್ಮ ಗಾಂಧಿ ಮಾರ್ಗೋಡು ಇತ್ತೆ ಉಪ್ಪುನ ತೋಡದ ಪರ ಸಂಕುನು ಮಗ್ತದು 10 ಮೀಟರ್ ಅಗಿಲ ಬೊಕ್ಕ 18 ಮೀಟರ್ ಉದ್ದದ ಹೊಸ ಸಂಕುನು ಸ್ಮಾರ್ಟ್ ಸಿಟಿ ಯೋಜನೆದ 2 ಕೋಟಿ ರೂಪಾಯಿ ವಿಶೇಷ ಅನುದಾನಡು ಕಟ್ಟರೆ ನಿರ್ಧಾರ ಮಲ್ತದೈತದು ಐತ ಶಿಲಾನ್ಯಾಸ ಶನಿವಾರ ನಡೆತಂಡು. ಕುಡ್ಲಾ ಮಹಾನಗರ ಪಾಲಿಕೆದ ಕೊಡಿಯಲ್ಬೈಲ್ ವಾರ್ಡ್ದ ಡಾಕ್ಟರ್ ಟಿಎಂಎ ಪೈ ಹಾಲ್ ಕೈತಲ್ ಮಹಾತ್ಮ ಗಾಂಧಿ ಮಾರ್ಗೋಡು ಇತ್ತೆ ಉಪ್ಪುನ ತೋಡುದ ಪರ ಸಂಕುನು ಮಗರ್ತದು 10 ಮೀಟರ್ ಅಗಿಲ ಬೊಕ್ಕ 18 ಮೀಟರ್ ಉದ್ದದ ಹೊಸ ಸಂಕುನು ಸ್ಮಾರ್ಟ್ ಸಿಟಿ ಯೋಜನೆದ 2 ಕೋಟಿ ರೂಪಾಯಿ ವಿಶೇಷ ಅನುದಾನಡು ಕಟ್ಟರೆ ನಿರ್ಧಾರ ಮಲ್ತದಿತ್ತದು ಐತ ಶಿಲಾನ್ಯಾಸ ಶನಿವಾರ ನಡೆತಂಡು. ಶಾಸಕರು ವೇದವ್ಯಾಸ್ ಕಾಮತ್, ಮೇಯರ್ ಜಯಾನಂದ ಅಂಚನ್, ಒತ್ತು ಮೇಯರ್ ಪೂರ್ಣಿಮಾ ಶಿಲಾನ್ಯಾಸ ನಡೆಪಾಯರು. ಪಾಲಿಕೆ ಸಚೇತಕರು ಪ್ರೇಮಾನಂದ ಶೆಟ್ಟಿ, ಸ್ಥಾಯಿ ಸಮಿತಿ ಗುರ್ಕಾರರು ಶಕಿಲಾ ಕಾವ ಬೊಕ್ಕ ಕಿಶೋರ್ ಕೊಟ್ಟಾರಿ, ಪಾಲಿಕೆ ಸದಸ್ಯರಾಯಿನ ಸುಧೀರ್ ಶೆಟ್ಟಿ, ಲೀಲಾವತಿ ಪ್ರಕಾಶ್ ಈ ಪೊರ್ತೊಡಿತ್ತರು. ವೇದವ್ಯಾಸ್ ಕಾಮತ್ ಪಾತಿರ್ದು ಬಳ್ಳಲ್ಬಾಗ್ ಟಿಎಂಎ ಪೈ ಹಾಲ್ ಕೈತಲು ಇತ್ತೆ ಉಪ್ಪುನ ಸಂಕದ ಅಡಿಮೇಟ್ ನೀರು ಪರಿತು ಪೋಯರೆ ಉಪ್ಪುನ ಕಂಡಿಲು ಅಗೆಲ ಕಮ್ಮಿಯಾದಿತ್ತದು ಮರಿಯಲುಡು ನೀರು ಸರಿಯಾದ ಪರಿತು ಪೋವಂದೆ ಬೊಲ್ಲ ತಮಿಳ್ದು ಕೊಡಿಯಲ ಗುತ್ತು ಪರಿಸರದ ಇಲ್ಲಲೆಗು ಮಾರ್ಗಗೂ ಪೊಗ್ಗೊಂದುಂಡು. ಅಂಚಾದ ಈ ಸಂಕ ಪೊಸತ್ತು ಮಲ್ಪರೆ ನಿರ್ಧಾರ ದಿತ್ತೊಂದುಂಡು. ಸ್ಮಾರ್ಟ್ ಸಿಟಿ ಯೋಜನೆದು 2 ಕೋಟಿ ರೂಪಾಯಿ ವಿಶೇಷ ಅನುದಾನನು ಮುಂದೆಕ್ಕು ಒದಕಾದಂಡು. ಸಂಕ ಮಾತ್ರ ರಾಜ್ಯ ತೋಡುಗು ತಡೆಪು ಗೋಡೆಲ್ಲ ಕಟ್ಟರೆ ಉದ್ದೇಶಾದಿ ಒಂದೊಂದು ಆರತೆರಿಪಾಯರು. ಇದಕ್ಕೆ ಯಾವುದಾದ್ರೂ ಒಂದು ಪೂರ್ಣ ವಿರಾಮ ಹಾಕಬೇಕು ಅಂತೇಳೋದನ್ನು ಮನಗಂಡಾಗ ಇದಕ್ಕೆ ಈ ಬ್ರಿಡ್ಜಿನ ಅಡಿಯಲ್ಲಿರುವಂಥ ಭೀಮು ಹೋಗುವಂಥ ನೀರಿಗೆ ಅಡೆಯಾಗಿ ಪುನರಪಿ ಉಕ್ಕಿ ಹೋಗುವಂಥ ರೀತಿಯಲ್ಲಿ ಆ ಬ್ರಿಡ್ಜಿನ ಅಡಿಯಲ್ಲಿ ಪೂರ್ಣ ಪ್ರಮಾಣದಲ್ಲಿ ನೀರು ಹರಿದು ಹೋಗುವಂಥ ವಾತಾವರಣಗಳು ಸ್ವಲ್ಪ ಕಡಿಮೆ ಇದೆ. ಹಾಗಾಗಿ ಸ್ವಲ್ಪ ಬ್ರಿಡ್ಜ್ ಮೇಲೆಗೆ ಆಗಿ ಕಟ್ಟಬೇಕು ಅಂತೇಳುವಂಥದ್ದು ಒಂದು ಸಲಹೆಯನ್ನು ಭಾಳ ಪ್ರಮುಖವಾದಂಥ NITK ಇಂಜಿನಿಯರ್ಗಳಿರ್ಬೋದು ಅಥವಾ ನಮ್ಮ ಮಹಾನಗರ ಪಾಲಿಕೆ ಇಂಜಿನಿಯರ್ಗಳಿರ್ಬೋದು ಅಥವಾ ಸ್ಮಾರ್ಟ್ ಸಿಟಿಯ ಇಂಜಿನಿಯರ್ಗಳು ಈ ಸಲಹೆಯನ್ನು ಕೂಡ ಒಂದು ಕೊಟ್ಟಿದ್ದರು. ಅದೇ ರೀತಿಯಲ್ಲಿ ಈ ತಡೆಗೋಡೆಗಳಿಗೆ ಈ ರಾಜಕಾಲುವೆಗೆ ತಡೆಗೋಡೆಯನ್ನು ಕಟ್ಟಿದರೆ ಸ್ವಲ್ಪ ಮಟ್ಟಿನ ಹಾನಿಗಳು ಕಡಿಮೆ ಆಗಬಹುದು, ನೀರು ಉಕ್ಕಿ ಹರಿಯುವುದು ಕಡಿಮೆ ಆಗಬಹುದು ಅಂತೇಳುವ ಕಾರಣ ಈ ಎಲ್ಲ ರಾಜಕಾಲುವೆಗಳಿಗೆ ಈಗಾಗಲೇ ಮೈನರ್ ಇರಿಗೇಷನ್ ಇಲಾಖೆಯಿಂದ ತಡೆಗೋಡೆಯನ್ನು ಕಟ್ಟಿ ನೀರು ಉಕ್ಕಿ ಹರಿದು ಅವರಿಗೆ ತೊಂದರೆ ಆಗದಂಥ ರೀತಿಯನ್ನು ನಾವು ಈಗಾಗಲೇ ನಿರ್ಮಾಣ ಮಾಡಿದ್ದೇವೆ. ರಾಜ್ಯ ಸರ್ಕಾರ ಬಂಟೇರ್ನ ನಿಗಮ ತಾಪನೆದ ಭರವಸೆ ಕೊರ್ದು ನಿಗಮ ಕೊರಂದೆ ಸಮುದಾಯಗೂ ಮೋಸ ಮಲ್ತದನೆಂದು ಜಾಗತಿಕ ಬಂಟೇರ್ನ ಸಂಗೊಲೆನ ಒಕ್ಕೂಟದ ಗುರ್ಕಾರ್ಯರು ಐಕಳ ಹರೀಶ್ ಶೆಟ್ರ್ ಸುದ್ದಿಗೂಟಡು ದೂರ್ದೇರು.
ಜಾಗತಿಕ ಬಂಟಿರ್ನ ಸಂಗುಲಿನ ಗುರ್ಕಾರ್ಯರು ಇಕ್ಕಳ ಹರೀಶ್ ಶೆಟ್ಟಿ ಶುಕ್ರವಾರ ಕುಡ್ಲಡು ಸುದ್ದಿಕೋಟೋಡು ಪಾತಿರ್ದು ರಾಜ್ಯ ಸರ್ಕಾರ ಬಂಟಿರ್ನ ನಿಗಮ ತಾಪನೆದ ಭರವಸೆ ಕೊರ್ದು ನಿಗಮ ಕೊರಂದ್ರೆ ಸಮುದಾಯಗೂ ಮೋಸ ಮಲ್ತದನು ಓಟದ ಪ್ರಣಾಳಿಕೆ ಡಾಂಡಲ ಬಂಟಿರ್ನ ನಿಗಮ ಬೊಕ್ಕ ಮೀಸಲಾತಿ ವಿಷಯ ಪ್ರಸ್ತಾಪ ಮಲ್ತಜಿಂಡ ಬರ್ಪುನ ಓಟುಡು ಪಾಠ ಕಲ್ಪೌಂಡು ಪಂಡಿರು ಒಡಿಪು ಸೇರ್ದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬಂಟಿರ್ನ ಪ್ರತಿನಿಧಿ ಆದ 5 ಶಾಸಕರು ಉಳ್ಳಿರು ಸಂಸದರು ಬೊಕ್ಕ ಬಿಜೆಪಿ ರಾಜ್ಯ ಗುರ್ಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್ ಬಂಟ ಸಮಾಜದಾರು ಮೊಕ್ಕಲು ಮಾತ ಬಂಟಿರ್ನ ಪುದರಡು ಓಟು ಬೊಕ್ಕ ಸವಲತ್ತುಲೆನ್ನದಿ ತೊಂದಿರು ಅಂಡ ಸಮುದಾಯದ ಅಭಿವೃದ್ಧಿಗೂ ಉದಾಸೀನ ಮಲ್ತದೆರಂದು ಆರುದೂರಿಯರು ನಿಗಮ ತಾಪನೆ ಬೊಕ್ಕ ಬಂಟಿರಿನು ಮೂಜಿ ಬೀಡ್ದು ರಡ್ಡು ಏಕ್ ವರ್ಗ ಮಲ್ಪರೆ ನಳಿನ್ ಕುಮಾರ್ ಕಟೀಲ್ ರೆಡ ಮುಖ್ಯಮಂತ್ರಿಗಳಿಗೂ ಮಿನ್ನಾಯ್ತದುಂಡು ಬಜೆಟ್ ಈ ವಿಷಯ ದೆಪ್ಪುವೆರು ಎನ್ನಂಡ ಅವು ಪೊಟ್ಟಾಡು ಎಂಕುಲು ಸಾದಿಗ ಜತದು ಪೊಂಬಾಟ ಮಲ್ಪುಜ ಮೋಸ ಮಲ್ತಿನಕ್ಲೇನು ಓಟುಡು ಸೋಪಾವ ಬಂಟೇರ್ನ ನಿಗಮ ಮಲ್ಪು ಅಂದು ಕಾಂಗ್ರೆಸ್ ಭರವಸೆ ಕೊಡ್ತುಂಡು ಬೇತ ಸಮುದಾಯದಕ್ಲಿಗೂ ನಿಗಮ ಕೊರ್ನವು ಸಂತೋಷದ ಸಂಗತಿ ಅಂಡ ಬಂಟೇರ್ನ ವಿಷಯಡು ಮನಿಪಂದೆ ಕುಲ್ಲುನ ಸರಿ ಅತ್ತಂದು ಐಕಳ ಹರೀಶ್ ಶೆಟ್ರು ಪಂಡಿರು ಒಕ್ಕೂಟದ ಕಾರ್ಯಂತಿರು ಇಂದ್ರಾಳಿ ಜಯಕರ ಶೆಟ್ಟಿ ಒತ್ತು ಗುರ್ಕಾರ್ಯರು ಕರ್ನೀರೆ ವಿಶ್ವನಾಥ ಶೆಟ್ಟಿ ಪಣವುದ ಅಧಿಕಾರಿ ಉಳ್ತೂರು ಮೋಹನ್ ದಾಸ್ ಶೆಟ್ಟಿ ಜತೆ ಕಾರ್ಯಂತಿರು ಪ್ರವೀಣ್ ಭೋಜಾ ಶೆಟ್ಟಿ ಪಡುಬಿದ್ರೆ ಘಟಕದ ಗುರ್ಕಾರ್ಯರು ದೇವಿ ಪ್ರಸಾದ್ ಶೆಟ್ಟಿ ಪುಣೆ ಘಟಕದ ಗುರ್ಕಾರ್ಯರು ಸಂತೋಷ್ ಪಾಲ್ಗೊಂಡಿರು. ನಮಗೆ ಖಂಡಿತ ನಿಗಮ ಬೇಕು. 2A ಫೆಸಿಲಿಟಿ ನಮ್ಮ ಬಂಟರು ನೋಡ್ಲಿಕ್ಕೆ ದೊಡ್ಡ ದೊಡ್ಡ ಜನರು ಇದ್ದಾರೆ, ಅದು 25%. 75% ಜನರಿಗೆ ಮೆಡಿಕಲ್ ಇಲ್ಲ, ಎಜುಕೇಶನ್ ಮಕ್ಕಳಿಗೆ 100% ತೆಗೆದು ಎಜುಕೇಶನ್ ಪ್ರಾಬ್ಲಮ್ ಎಲ್ಲ ರೀತಿಯಲ್ಲಿ ನೋಡಿದ್ರು ತುಂಬಾ ಕಷ್ಟದವರು ರೂರಲ್ ಏರಿಯಾದಲ್ಲಿದ್ದಾರೆ. ಹಾಗಾದ್ರೆ 2A ಒಂದು ನಮಗೆ ಮೀಸಲಾತಿ ಬಂದರೆ ನಮ್ಮ ಮಕ್ಕಳಿಗೆ ಎಜುಕೇಶನ್ಗೆ ಒಳ್ಳೆ ಅದು ನೌಕರಿ ಇದಕ್ಕೆ ಎಲ್ಲದಕ್ಕೂ ನಮ್ಗೆ ಆ ಫೆಸಿಲಿಟಿ ಸಿಕ್ಕಿದ್ರೆ ನಮ್ಮವರಿಗೆ ತುಂಬಾ ಒಳ್ಳೇದಾಗ್ತದೆ. ಸರ್ಕಾರದಲ್ಲಿ ನಮ್ಮ ಮನವಿ, ನಮಗೆ 3B ಇಂದ 2A ಫೆಸಿಲಿಟಿ ಸಿಗಬೇಕು ಅಂತೆ ನಮಗೂ ಬಂಟರಿಗೆ ಒಂದು ನಿಗಮ ಸ್ಥಾಪನೆ ಆಗಬೇಕು. ಈಗ ಕಾಂಗ್ರೆಸ್ನವರು ಪ್ರಣಾಳಿಕೆಯಲ್ಲಿ ಇಲ್ಲವರಿಗೆ ಬಂಟರಿಗೆ ಮಗುವಿನವರಿಗೆ ಭಟ್ರಿಗೂ ಕೂಡ ಮೀಸಲ ಇದು ನಿಗಮ ಮಾಡ್ತೇವೆ ಅಂತ ಘೋಷಣೆ ಮಾಡಿದ್ದಾರೆ. ಈಗ ಇರುವ ಸರ್ಕಾರದವರು ಘೋಷಣೆ ಮಾಡುವಂತದ್ದು ಮಾಡಿ ಇಲೆಕ್ಷನ್ ಮೊದಲೇ ನಮಗೆ ಅದರ ಭರವಸೆಯನ್ನು ನಮಗೆ ಕೊಟ್ಟು ಅದು ಅಧಿಕೃತವಾಗಿ ಅದು ಜಾರಿಗೆ ಬರುವ ಹಾಗೆ ಆಗಬೇಕು. ನಿಚ್ಚಲ ಎನ್ಮನುದೇರ್ದು ಹೆಚ್ಚ ಸಾದಿ ಬೀದಿ ನಾಯಿಲೆಗೂ ನೊಪ್ಪು ಪಾಡುನ ಇಲ್ಲಡು 55 ನಾಯಿ 15 ಪುಚ್ಚೆ 11 ಗಿಡಿ ಪೆತ್ತ ಕಕ್ಕೆ ಕೋಗಿಲೆ ಏಮೆ ಮೇರುಲೆನು ಆರೈಕೆ ಮಲ್ಪುನ ಕುಡ್ಲಾ ಬಳ್ಳಲ್ ಭಾಗದ ರಜನಿ ಶೆಟ್ಟಿಯರೆಗೂ ಕುಡ್ಲಾ ಪ್ರೆಸ್ ಕ್ಲಬ್ದ 2022ನೇ ವರ್ಷದ ಪ್ರಶಸ್ತಿ ಸಂದದನು. ನಿಚ್ಚಲ ಎನ್ಮನುದೇರ್ದು ಹೆಚ್ಚ ಸಾದಿ ಬೀದಿ ನಾಯಿಲೆಗೂ ನೊಪ್ಪು ಪಾಡುನ ಇಲ್ಲಡು 55 ನಾಯಿ 15 ಪುಚ್ಚೆ 11 ಗಿಡಿ ಪೆತ್ತ ಕಕ್ಕೆ ಕೋಗಿಲೆ ಏಮೆ ಮೇರುಲಿನು ಸಾಂಕುನ ಕುಡ್ಲಾ ಬಳ್ಳಲ್ ಭಾಗದ ರಜನಿ ಶೆಟ್ಟಿಯರೆಗೂ ಕುಡ್ಲಾ ಪ್ರೆಸ್ ಕ್ಲಬ್ದ ವರ್ಷದ ಪ್ರಶಸ್ತಿಗೆ ಅಜತದಂಡ. ಪ್ರೆಸ್ ಕ್ಲಬ್ ಕಾರ್ಯಕಾರಿ ಸಮಿತಿ 2022ನೇ ಸಾಲುಗ್ ಅರೆಗೂ ಪ್ರಶಸ್ತಿ ಕೊರಿಯರೆ ನಿಘಂಟು ಮಲ್ತದಂಡು. ಮಾರ್ಚ್ 5ನೇಕು ಕುಡ್ಲಾ ಬೊಕ್ಕ ಪಟ್ನಾದ ಪ್ಯಾರಡೈಸ್ ಐಲ್ಯಾಂಡ್ ನಡಪುನ ಪ್ರೆಸ್ ಕ್ಲಬ್ ದಿನಾಚರಣೆಡು ರಜನಿ ಶೆಟ್ಟಿಯರೆಗೂ ಪ್ರಶಸ್ತಿ ಕೊಟ್ಪುಡೊಂದು ಪ್ರೆಸ್ ಕ್ಲಬ್ದ ಪ್ರಧಾನ ಕಾರ್ಯಂತಿರು ಮೊಹಮ್ಮದ್ ಆರಿಫ್ ಪಡುಬಿದ್ರೆ ಪ್ರಕಟಣೆಡು ತೆರಿಪಾದಿರು. ಮಣ್ಣಗುಡ್ಡೆದ ಬಾಡಿಗೆದ ಎಲ್ಯ ಇಲ್ಲಡು ಕಂಡನಿ ಬೊಕ್ಕ ಮೂಮೆರು ಜೋಕ್ಲೆನ ಒಟ್ಟುಗೂಪುನ ರಜನಿ ಶೆಟ್ಟಿ ಅರೆನ ಇಲ್ಲಡು ಪೆಟ್ಟೈನ ನಾಯಿ ಪುಚ್ಚೆ ಪಕ್ಕಿಲೆನು ಆರೈಕೆ ಮಲ್ತೊಂದುಲ್ಲೆರು. ಸಾದಿ ಬೀದಿಡೆ ಮುಗಿಪುನ ಬದುಕು ಗಾಡಿಲಿನ ಅಡಿಕು ಬೂರ್ದತ್ತಂಡ ಇಸತ ತಿಂದದು ಸೈಪುನ ಸ್ಥಿತಿಗತಿತ ಪಶುಕ್ಲೆಗ್ಲ ಬದುಕುನ ಹಕ್ಕೊಂಡೊಂದು ತೆರಿದು ಅರೆನಾತಿಗೆ ಐತ ಸೇವೆ ಮಲ್ತೊಂದು ಬೈದೆರು ರಜನಿ ಶೆಟ್ಟಿ. ನಾಯಿ ಪುಚ್ಚೆ ಗುವೆಲಗು ಬೂರ್ನ ಪೊರ್ತುಡು ಫೋನ್ ಬತ್ತಂಡ ಫೈರ್ ಸರ್ವಿಸ್ ಬರ್ಪನೆಡ್ದು ದುಂಬೆ ಗುವೆಲಗು ಜತ್ತದು ಮುರ್ಗೊಲಿನ ಬಚಾವ್ ಮಲ್ಪುನ ರಜನಿ ಶೆಟ್ಟಿ ಪೆಟ್ಟಾಯಿನ ಗಿಡಿ ಕಕ್ಕೆ ಗಿಡಿಕ್ಲೆನು ಮಾತ ಬಚಾವ್ ಮಲ್ತದು ಇಲ್ಲಡು ಅವೆನು ತೂವೊಂದುಲ್ಲೆರು. ನಿಚ್ಚಲ ಇಲ್ಲಡು ಕೋರಿ ಬೆರಕೆದ ಅಚ್ಪಕಿಲ ಅರಿ ಬೇಯ್ತದು ಗಂಜಿ ಆಪುಂಡು.
ಅವೇನು ಎನ್ಮನುವುದಿಲ್ಲ ಹೆಚ್ಚ ನಾಯಿಲೆಗ್ ನಗರ ಸಂಚಾರ ಮಲ್ತೊಂದು ಪಾಡೊಂದು ಬರ್ಪೆರು ಅರೆನ ಈ ಸೇವಾ ಕಾರ್ಯಡು ಕಂಡನಿ ದಾಮೋದರ ಶೆಟ್ಟಿ ಬೊಕ್ಕ ಮಗಲು ಸಾಯ ಕೊರೊಂದುಲ್ಲೆರು. ಕುಡ್ಲಾ ಬೋಳಾರ ಗ್ರಾಮದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಶುಕ್ರವಾರ ನಾಗಬನೊಟ್ಟು ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕ ನಡೆತಂಡು. ಇಡೀ ಹೊಸದಾದ ಕಟ್ಟಿನ ನಾಗನ ಕಟ್ಟೆ ಅಶ್ವಥ ಮರತ ನಾಗ ಮಂಟಪಡು ನಾಗದೇವಿರೆಗು ಪಿರ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈತದು ತಂಬಿಲ ಕರಿತೆರು. ಕುಡ್ಲಾ ಬೋಳಾರ ಗ್ರಾಮದ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಡು ಶುಕ್ರವಾರ ನಾಗಬನೊಟ್ಟು ಪಿರ ಪ್ರತಿಷ್ಠೆ ಬೊಕ್ಕ ಕಲಶಾಭಿಷೇಕ ಅಟ್ಟಣೆ ಮಲ್ತದಿತ್ತೆರು. ಇಡೀ ಹೊಸತಾದ ಕಟ್ಟಿನ ನಾಗನ ಕಟ್ಟೆ ಅಶ್ವಥ ಮರತ ನಾಗ ಮಂಟಪಡು ನಾಗದೇವಿರನು ಪಿರ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈತೆರು. ಮಧ್ಯಾಹ್ನ ತಂಬಿಲ ಪೂಜೆ ಕರಿತದು ಭಕ್ತರಿಗೆ ನುಪ್ಪು ಪ್ರಸಾದ ಸೇವೆ ನಡೆತಂದು. ಊರ್ದ ಸುತ್ತಮುತ್ತದ ಭಕ್ತರು ಶ್ರೀ ಮಂಗಳಾದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ರಮನಾಥ ಹೆಗ್ಡೆ ಬೊಕ್ಕ ಮುಕ್ತೇಸರ ನಾಗದೇವರನ ಇಂಬು ನಟ್ಟೊಂದು ಪ್ರಸಾದದೆ ತೊಂಡೆರು. ಬೆಳ್ತಂಗಡಿ ತಾಲೂಕದ ಬೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಆಜನೆಯ ದಿನ ಶುಕ್ರವಾರ ಶ್ರೀ ಭದ್ರಕಾಳಿ ಶಾಸ್ತಾರ ನಾಗದೇವಿರ ಬೊಕ್ಕ ಕೊಡಿಮರ ಪ್ರತಿಷ್ಠೆ ಮಲ್ತೆರು. ಧರ್ಮಸಭೆಟ್ಟು ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಬೊಕ್ಕ ಒಡಿಪುದ ಶ್ರೀ ಸಾಯೀಶ್ವರ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಬೆಳ್ತಂಗಡಿ ತಾಲೂಕದ ಬೇಣೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪಿರ ಪ್ರತಿಷ್ಠೆ ಅಷ್ಟಬಂಧ ಬ್ರಹ್ಮಕಲಶದ ಆಜನೆ ದಿನದ ಕಾರ್ಯಕ್ರಮಲು ಶುಕ್ರವಾರ ನಡೆತಂಡು. ಶ್ರೀ ಭದ್ರಕಾಳಿ ಶಾಸ್ತಾರ ನಾಗದೇವಿರ್ನ ಪ್ರತಿಷ್ಠೆ ಮಹಾಬಲಿ ಪೀಠ ಬೊಕ್ಕ ಕೊಡಿಮರ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈತದು ಮಾಪೂಜೆ ಕರಿತೇರು. ಆಜನೆ ದಿನ ಧರ್ಮ ಸಭೆಟ್ಟು ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ಬೊಕ್ಕ ಶಾಸಕರು ಹರೀಶ್ ಪೂಂಜಾ ಗುರ್ಕಾರ್ಮೆ ವಹಿಸದು ಮಾತಿರೆಲ್ಲ ಎದ್ಕೊಂಡು ಪಾತಿರ್ದು ಬ್ರಹ್ಮಕಲಶದ ಮನದಾನಿಡ್ದು ದೇವಸ್ಥಾನಡು ನಿಚ್ಚಲ ನುಪ್ಪು ಪ್ರಸಾದ ಕೊರಿಯರೆ ವ್ಯವಸ್ಥಾಪನಾ ಸಮಿತಿ ನಿರ್ಧಾರ ಮಲ್ತದಂಡು. ಭಕ್ತರು ಪುಟ್ಟು ಪರ್ಬ ಮದಿಮೆದ ವರ್ಷಾಚರಣೆ ವರ್ಷಾಂತಿಕೆ ಇಂಚ ಪ್ರತಿಯೊಂಜಿ ಆಚರಣೆದ ಲೆಕ್ಕೋಡು ಒಂಜು ದಿನದ ನುಪ್ಪ ಪ್ರಸಾದ ಸೇವೆ ಒದಗಾವಲಿ. ಬ್ರಹ್ಮಕಲಶದ ಮನದಾನಿಡ್ದು ದೃಢ ಕಲಶ ಮುಟ್ಟ ನುಪ್ಪ ಪ್ರಸಾದ ಒದಗಾವಂದು 5 ಲಕ್ಷ ರೂಪಾಯಿನು ಐಕಂದೆ ಕೊನ್ನ ಕಮಲ ಬಂಗೇರ ಕುಟುಂಬಗೂ ಸುಲ್ಮೆ ಸಂದಾವಂದು ಪಂಡೆರು. ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಬೊಕ್ಕ ಒಡಿಪುದ ಶ್ರೀ ಸಾಯೀಶ್ವರ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರು. ಈ ಅಕ್ಷರಮಾಲೆ ಕಖ ವ್ಯಂಜನಮಾಲೆ ಉನೇನ ಮಾತ ತುಂಡ ಕಡೆಯತ್ತ ವ್ಯಂಜನಮಾಲೆದ ಅಕ್ಷರ ತೂಲೆ ಯಾರ ಲಾಭ ಶಾಸ ಹಾಳಾಕ್ಷಾಜ್ಞ ಐಟ್ ಬರ್ಪು ನಿನ್ನ ಮಾತ ಒವ್ವತ್ತಿನ ಸುರು ದೇವೇರು ಆ ಅಕ್ಷರದ ಸುರು ಬರ್ಪುನ್ ದೇವೇರು ನನ್ನ ಬೊಕ್ಕದ ಅಕ್ಷರವು ಶಾ ಬತ್ತಣ್ಣ ದೇಶ ಬೊಕ್ಕ ಬತ್ತಣ್ಣ ದೇಹ ಉನ್ ಮಾತ ಇತ್ತಂಡ ಈ ದೇಹಗ ಪಾತ್ರ ಕೃಷ್ಣ ಮನ್ಪೆ ಭಗವದ್ಗೀತೆ ಕ್ಷೇತ್ರ ಕ್ಷೇತ್ರಜ್ಞ ಯೋಗಾನ್ ಕ್ಷೇತ್ರ ಪಂಡ ದಾದ ಅಂದ್ ಪನ್ಪೆ ಅರ್ಜುನಗ್ ಕ್ಷೇತ್ರಜ್ಞ ಪಂಡ ಏರಂದು ಪನ್ಪೆ ಕ್ಷೇತ್ರ ಪಂಡ ನಮ್ಮ ಉಪ್ಪುನ ವ್ಯಾಪ್ತಿ ಐತಿ ಕ್ಷೇತ್ರಜ್ಞ ಏರ್ಕೆಂಡ ಭಗವಂತಿ. ರಾಜ್ಯದ ದುಂಬುದ ಮಂತ್ರಿ ಗಂಗಾಧರ ಗೌಡ, ಬಿಜೆಪಿ ಜಿಲ್ಲಾ ಗುರುಕಾರ್ಯರು ಸುದರ್ಶನ ಮೂಡಬಿದ್ರೆ, ಧಾರ್ಮಿಕ ಪರಿಷತ್ ಸದಸ್ಯರು ದೇವೇಂದ್ರ ಹೆಗಡೆ, ಅಳದಂಗಡಿ ಅರಂತಲ್ದ ಶಿವಪ್ರಸಾದ್ ಅಜಿಲ, ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬಂಟ್ವಾಳದ ಯೋಜನಾಧಿಕಾರಿ ಜಯಾನಂದ,
ರಾಜಗುತ್ತು ಬೊಳ್ಳಾರ್ದ ಕೃಷ್ಣಪ್ರಸಾದ್ ರೈ, ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಪುರುಷೋತ್ತಮ್ ರಾವ್, ಸದಸ್ಯರು ಪ್ರಶಾಂತ್ ಕುಮಾರ್ ಹೆಗಡೆ, ಬೊಕ್ಕ ಸತೀಶ್, ಬ್ರಹ್ಮಕಲಶ ಸಮಿತಿದ ಕಾರ್ಯ ಗುರ್ಕಾರ್ಯರು ಜಯಂತ ಕೋಟ್ಯಾನ್, ಜೀರ್ಣೋದ್ಧಾರ ಸಮಿತಿ ಮರ್ಯಾದಿ ಗುರ್ಕಾರ್ಯರು ಧರಣೇಂದ್ರ ಕುಮಾರ್, ಒತ್ತು ಸಮಿತಿಲಿನ ಸಂಚಾಲಕರಾಯಿನ ರಾಜೇಶ್ ಪೂಜಾರಿ ಕೊಪ್ಪದ ಬಾಕಿಲು, ಯೋಗೀಶ್ ಪೂಜಾರಿ ಬಿಕ್ರೊಟ್ಟು, ಸತೀಶ್ ಮಡಿವಾಳ, ವಿಜಯ್ ಗೌಡ ಪಾಲ್ಗೊಂಡಿರು. ಕದ್ರಾ ನವನೀತ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಕುಡ್ಲಾ ಕಂಕನಾಡಿದ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿ ತಾಪನೆ ಆದ 105ನೇ ವರ್ಷದ ಗೌಜಿ ನಡಪೆರೆ ಉಂಡು. ಮಾರ್ಚ್ 37 ಮುಟ್ಟ ಸಹಸ್ರ ನಾರಿಕೇಳ ಗಣಯಾಗ, ಸಹಸ್ರ ಕುಂಭಾಭಿಷೇಕ, ನಾಗಬ್ರಹ್ಮ ಮಂಡಲೋತ್ಸವ ಅಟ್ಟಣೆ ಮಲ್ತದನಂದು ಗರಡಿ ಗುರುಕಾರ್ಯರು ಕೆ ಚಿತ್ತರಂಜನ್ ಶನಿವಾರ ಸುದ್ದಿಗೋಷ್ಠಿ ತೆರಿಪಾದರು. ಕುಡ್ಲದ ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿದ ಗುರುಕಾರ್ಯರು ಕೆ ಚಿತ್ತರಂಜನ್ ಶನಿವಾರ ಗರುಡಿಡು ಸುದ್ದಿಗೋಷ್ಠಿ ಪಾತಿರ್ದು ಗರುಡಿ ತಾಪನೆ ಆದ 105 ವರ್ಷ ಆಯ್ನಲೆ ಕೊಡು ಮಾರ್ಚ್ 37 ಮುಟ್ಟ ಸಹಸ್ರ ನಾರಿಕೇಳ ಗಣಯಾಗ, ಸಹಸ್ರ ಕುಂಭಾಭಿಷೇಕ, ನಾಗಬ್ರಹ್ಮ ಮಂಡಲೋತ್ಸವ ಅಟ್ಟಣೆ ಮಲ್ದನಂದು ಪಂಡಿರು. ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನ ಕೆ ವಾಸುದೇವ ಶಾಂತಿ ಇತ್ತದು ಪಿ ಗಂಗಾಧರ ಶಾಂತಿಯರ್ನ ದುಂಬಾಳ್ತೆಡು ನಾರಾಯಣಗುರು ವೈದಿಕ ಸಮಿತಿ ಕುಡ್ಲದ ಜೊತೆ ಸೇರಿಕೆಡು ಧಾರ್ಮಿಕ ಕಾರ್ಯಕ್ರಮಗಳು ನಡಪರೆ ಉಂಡು ಎಂದು ಪಂಡಿರು. ಮಾರ್ಚ್ 4 ಪುಲ್ಯಕಾಂಡೆ ಐನೇರ್ದು ಸಹಸ್ರ ನಾರಿಕೇಳ ಗಣಯಾಗ, 15 ಪೂರ್ಣಾಹುತಿ, ಐನೇಕ್ ಬೊಲ್ಪುಗು 7 ಕ್ಷೇತ್ರದ ಪರಿವಾರ ದೈವ ದೇವರಿಗೂ ಕಲಶಾಭಿಷೇಕ, ಆಜೆಕ್ ಬೊಲ್ಪುಗು 7 ಬ್ರಹ್ಮ ಬೈದರ್ಕಳರಿಗೂ ಸಾರ ಕುಂಭಾಭಿಷೇಕ, 7 ನಾಗದರ್ಶನದಾರು ಕಾವೂರು ಮನುಜ್ ಶಾಂತಿ ಬೊಕ್ಕ ಕೂಟದ ಕ್ಲೆಡ್ದು ರಾತ್ರಿ ಓರ್ಮೆಡ್ದು ಹಾಲಿಟ್ಟು ಸೇವೆ, ರಾತ್ರಿ 14 ನಾಗಬ್ರಹ್ಮ ಮಂಡಲೋತ್ಸವ ಸೇವೆ ನಡಪುಣಂದು ಚಿತ್ತರಂಜನ್ ಪಂಡಿರು. ಮಾರ್ಚ್ 3 ಬೊಲ್ಪುಗು 6 ಗಂಟೆಗೂ ಮರುಳಿ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನಡು ಶ್ರೀ ಮಚ್ಚೇಂದ್ರನಾಥ ಬಾಬಾ ಇತ್ತದು ದೇವರಿಗೂ ವಿಶೇಷ ಪ್ರಾರ್ಥನೆ ಸಂದಾತು ಗರುಡಿಗೂ ಶಾಂತಿ ಪುರೋಹಿತರನ್ನು ಎದ್ಕೊಂಡು ಆನಿಕಾಂಡೆ ಒರ್ಮ 16 ತೋರಣ ಮುಹೂರ್ತ, ಒರ್ಮ 30 ಕೊಪ್ಪರಿಗೆ ಮುಹೂರ್ತ, 15 ಉಗ್ರಾಣ ಮುಹೂರ್ತ ಆಯರುಂಟು ಗರುಡಿ ಗುರುಕಾರ್ಯರು ಕೆ ಚಿತ್ತರಂಜನ್ ತೆರಿಪಾಯರು. ಗರುಡಿ 105 ಸಂಭ್ರಮ ಸಮಿತಿದ ಪ್ರಧಾನ ಸಂಚಾಲಕರು ಎಂ ಮೋಹನ್ ಉಜ್ಜೋಡಿ, ಮ್ಯಾನೇಜರ್ ಜೆ ಕಿಶೋರ್ ಕುಮಾರ್ ಬೊಕ್ಕ ಪದಾಧಿಕಾರಿಗಳು ಸುದ್ದಿಗೋಷ್ಠಿಟ್ಟರು. ಶ್ರೀ ಕಂಕನಾಡಿ ಬ್ರಹ್ಮ ಬೈದರ್ಲಗಳ ಗರುಡಿ 150 ವರ್ಷ 3 ತಾರೀಕಿಗೆ ತುಂಬಿದೆ. ಈ 150 ವರ್ಷದ ಒಂದು ನಮ್ಮೂರ ಸಭಮ್ಮ ಅಂತ ಹೇಳಿ ಭಾಳ ಒಂದು ಚಂದವಾಗಿ ಮಾಡಬೇಕು, ಎಲ್ಲರನ್ನು ಕರೆದು ಈ ಕ್ಷೇತ್ರಕ್ಕೆ ಭೇಟಿ ಕೊಟ್ಟು ಅನ್ನಪ್ರಸಾದ ಹಾಗೂ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ನಾನು ವಿನಂತಿ ಮಾಡ್ತಾ ಇದ್ದೇನೆ. ಹಾಗೂ ನಮ್ಮ ಮೂಲ ದೇವರು ಬೆಮ್ಮರು ಅವರಿಗೆ ಕೂಡ ಬಂಗಾರದ ಕವಚ ಹಾಗೂ ಕುದುರೆಗೆ ಬೆಳ್ಳಿಯ ಕವಚ, ಇದು ಕೂಡ ನಾಳೆ ಹೊರಕಾಣಿಕೆಯಲ್ಲಿ ಮೆರವಣಿಗೆಯಲ್ಲಿ ಕುದುರೆಯಿಂದ ಬರಲಿಕ್ಕೆ ಒಂದು ವರ್ಷದಲ್ಲಿ 9 ತಿಂಗಳಲ್ಲಿ ಒಂದೊಂದು ಭಾಗದ ಕೆಲಸವನ್ನು ಕಂಪ್ಲೀಟ್ ಮಾಡಿದ್ದೇವೆ. ಸುರಿಗೆ ಗರ್ಭಗುಡಿ, ಬೆಮ್ಮರ ಬೈದರ್ಗಳ ಗರ್ಭಗುಡಿ ಹಾಗೂ ಕೊಡಮುಂದಾನ ಗರ್ಭಗುಡಿ, 2ನೇದು ಎಲ್ಲ ಪರಿವಾರ ದೇವರ ಗುಡಿ, 3ನೇದು ಪೌಲಿ, 4ನೇದು ಮುಂದಿನ ಪೌಲಿ. ಇವೆಲ್ಲವೂ ಪ್ರತಿ ವರ್ಷವೂ 1 ಕೋಟಿಯಿಂದ 1.5 ಕೋಟಿವರೆಗೆ ಜೀರ್ಣೋದ್ಧಾರ ಆದಂಥ ಕೆಲಸ. ಕಂಕನಾಡಿ ಗರಡಿ ಕ್ಷೇತ್ರ ಅಂತ ಹೇಳಿದರೆ ಸಾಧಾರಣ 264 ಗರಡಿಗಳಲ್ಲಿ ಒಂದು ಪ್ರಮುಖ ಸ್ಥಾನವನ್ನು ಪಡೆಯುವಂಥ ಈ ಗರಡಿ. ಕಾರಣ ಇಷ್ಟೇ, ಈ ಕ್ಷೇತ್ರದಲ್ಲಿ ಅನೇಕ ಕಾರಣಿಕಗಳು, ಅನೇಕ ಭಕ್ತರು, ಲಕ್ಷಾಂತರ ಭಕ್ತರು ಬರ್ತಾ ಇದ್ದಾರೆ. ಅದಲ್ಲದೆ ಈ ಕ್ಷೇತ್ರದಲ್ಲಿ ಕೇವಲ ಕೋಟಿ ಚೆನ್ನೈರ ಆರಾಧನೆ ಅಲ್ಲದೆ ದೈವ ದೇವರುಗಳ ಆರಾಧನೆ ಮಾಡುವಂಥ ಈ ಪುಣ್ಯಕ್ಷೇತ್ರ. ಕಾರಣಿಕ ಪ್ರಸಿದ್ಧ, ಇತಿಹಾಸ ಪ್ರಸಿದ್ಧವಾಗಿರುವಂಥ ಈ ಪುಣ್ಯಕ್ಷೇತ್ರದ ಉತ್ಸವವನ್ನು ಮಾರ್ಚ್ 3ರಿಂದ ಮಾರ್ಚ್ 7ರವರೆಗೆ ಒಂದು 5 ದಿನಗಳ ಕಾರ್ಯಕ್ರಮವನ್ನು ನಾವು ಈಗಾಗಲೇ ಹಮ್ಮಿಕೊಳ್ಳಲಾಗಿದೆ. ಶ್ರೀ ಕ್ಷೇತ್ರದಲ್ಲಿ 150ರ ಸಂಭ್ರಮ ಸಮಿತಿಯ ಆ ಒಂದು ಕಾರ್ಯಕ್ರಮದ ಅಂಗವಾಗಿ 32 ಸಮಿತಿಗಳನ್ನು ರಚನೆ ಮಾಡಿ ಈ ಒಂದು ಉತ್ಸವವನ್ನು ವ್ಯವಸ್ಥಿತವಾಗಿ ಮಾಡಲು ನಾವು ಈಗಾಗಲೇ ನಿರ್ಧರಿಸಲಾಗಿದೆ. ಶ್ರೀಯುತ ಮೋಹನ್ ಉಜ್ಜೋಡಿಯವರ ಪ್ರಧಾನ ಸಂಚಾಲಕರಾಗಿ ಈ ಒಂದು ಸಮಿತಿಯಲ್ಲಿ ನಿರ್ವಹಣೆಯನ್ನು ಮಾಡ್ತಾ ಇದ್ದಾರೆ. ಈ ಕ್ಷೇತ್ರದ ಅಧ್ಯಕ್ಷರಾದಂಥ ಶ್ರೀ ಕೆ ಚಿತ್ತರಂಜನ್ರವರ ನೇತೃತ್ವದಲ್ಲಿ ಎಲ್ಲ ಕಾರ್ಯಕ್ರಮಗಳ ವ್ಯವಸ್ಥೆಗಳು ಈಗಾಗಲೇ ಸಿದ್ಧತೆಗಳು ಭರದಿಂದ ಸಾಗ್ತಾ ಇದೆ. ಮಾರ್ಚ್ 3ರಂದು ಶ್ರೀ ಕ್ಷೇತ್ರದ ಈ ಪ್ರಪ್ರಥಮ ಕಾರ್ಯಕ್ರಮದ ದಿನದಂದು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದಿಂದ ಹೊರೆಕಾಣಿಕೆಯ ಭವ್ಯ ಮೆರವಣಿಗೆ ಶ್ರೀ ಕ್ಷೇತ್ರಕ್ಕೆ ಬರಲಿದೆ. ನಮ್ಮ ಕ್ಷೇತ್ರದಿಂದ
ಹೊರಟಂತಹ ಹೊರೆಕಾಣಿಕೆ ಮೆರವಣಿಗೆ ಮಣ್ಣಗುಡ್ಡೆಯಾಗಿ ನಾರಾಯಣನಗರ ವೃತ್ತ ಹಾಗೆ ಬಲ್ಲಾರ್ಬಾಗ್ BVS ವೃತ್ತದ ಮೂಲಕವಾಗಿ ಜ್ಯೋತಿಯಿಂದ ಕಂಕನಾಡಿ ಕ್ಷೇತ್ರಕ್ಕೆ ಬರ್ತದೆ. ಅಲ್ಲಿಂದ ನಾವು ಭವ್ಯ ಮೆರವಣಿಗೆ ಮೂಲಕ ಶ್ರೀ ಕ್ಷೇತ್ರವನ್ನು ನಾವಿಲ್ಲಿ ತಲುಪಲಿದ್ದೇವೆ. ಬಂಟ್ವಾಳ ತಾಲೂಕು BC ರೋಡ್ದ ಶ್ರೀ ಚಂಡಿಕಾ ಪರಮೇಶ್ವರಿ ದೇವಿ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮ ಕಲಶಾಭಿಷೇಕ ನಡೆತೊಂದಿತ್ತದು. ಶುಕ್ರವಾರ ಬಯ್ಯಗು ವಿದ್ವಾನ್ ಯೋಗೀಶ್ ಶರ್ಮಾ ಬಳ್ಳಪದವು ಆಲಾಪನೆ ಮಲ್ಪುನ ನವಾವರಣ ಕೀರ್ತನೆ ಬೊಕ್ಕ ಅಷ್ಟವಧಾನ ಸೇವೆಲೆನ ಒಟ್ಟುಗು ಚಕ್ರ ಪೂಜೆ ನಡೆತಂಡು. ಬಂಟ್ವಾಳ ತಾಲೂಕದ BC ರೋಡ್ದ ಶ್ರೀ ಚಂಡಿಕಾ ಪರಮೇಶ್ವರಿ ದೇವಿ ದೇವಸ್ಥಾನಡು ಅಷ್ಟಬಂಧ ಬ್ರಹ್ಮ ಕಲಶಾಭಿಷೇಕ ಬೊಕ್ಕ ಜಾತ್ರೆದ ಗೌಜಿ ನಿಲೆ ಊರ್ದಿತ್ತದು ನಿಚ್ಚಲ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತೊಂದುಂಡು. ಶುಕ್ರವಾರ ಗಣಪತಿ ಹೋಮ, ಅಂಕುರ ಪೂಜೆ, ಶಾಂತಿ ಹೋಮ, ಕಲಶಾಭಿಷೇಕ ನಡಪಾಯಿರು. ಬಯ್ಯಗ್ ವಿದ್ವಾನ್ ಯೋಗೀಶ್ ಶರ್ಮಾ ಬಳ್ಳಪದವು ಆಲಾಪನೆ ಮಲ್ಪುನ ನವಾವರಣ ಕೀರ್ತನೆ ಬೊಕ್ಕ ಅಷ್ಟವಧಾನ ಸೇವೆಲೆನ ಒಟ್ಟುಗು ಚಕ್ರ ಪೂಜೆ ನಡೆತಂಡು. ಶ್ರೀ ಚಂಡಿಕಾ ಪರಮೇಶ್ವರಿ ದೇವಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರ್ಕಾರ್ಯರು ಲೋಕನಾಥ ಶೆಟ್ಟಿ, ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು ರಾಕೇಶ್ ಮಲ್ಲಿ, ಮರ್ಯಾದಿ ಗುರ್ಕಾರ್ಯರು ತಿಮ್ಮಪ್ಪ ರೈ ಏರಿಮಾರ್ ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಊರ ಪರ ಊರ ಭಕ್ತರು ಈ ಪೊರ್ತುಡಿತ್ತರು. ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ತಾಲೂಕದ ವರ್ಕಾಡಿ ಗ್ರಾಮ ಪಂಚಾಯತ್ ಸುತ್ತದ ಬಾಕ್ರಬೈಲು, ಕಡೆಮಜಲು, ಕಲ್ಲರಕಟ್ಟೆ, ಮಲಾರು, ಕರ್ಪಿಕಾರ್ ಜೋಡ್ಸಾವನ ಮಾರ್ಗ ಇಡೀ ಹಾಳಾದಿತ್ತದು. ಮಾರ್ಗದ ಅವ್ಯವಸ್ಥೆ ಬಗೆಟ್ಟು ಜನಕುಲು ಬಾರಿ ಏವ್ರತೋ ಜಾದಿರು. ಕಾಸರಗೋಡು ಜಿಲ್ಲೆ ಮಂಜೇಶ್ವರ ತಾಲೂಕದ ವರ್ಕಾಡಿ ಗ್ರಾಮ ಪಂಚಾಯತ್ ಸುತ್ತದ ಬಾಕ್ರಬೈಲ್, ಕಡೆಮಜಲ್, ಕಲ್ಲರಕಟ್ಟೆ, ಮಲಾರು, ಕರ್ಪಿಕಾರ ಜೋಡ್ಸಾವನ ಮಾರ್ಗ ಇಡೀ ಹಾಳಾದಿತ್ತದು. ಮಾರ್ಗದ ಅವ್ಯವಸ್ಥೆದ ಬಗೆಟ್ಟು ಜನಕುಲು ಬಾರಿ ಏವ್ರ ತೋಜಾದಿರು. ಕಡೆಮಜಲಡು ಮಾರ್ಗದ ಬರಿಟ್ಟು ಜನಪ್ರತಿನಿಧಿಲಿನ ಮಿತ್ತು ಕೋಂಗಿ ಮಲ್ತದ್ದು ಬ್ಯಾನರ್ ಪಾಡ್ದು ಅಸಮಾಧಾನ ತೋಜಾದಿರು. ಮಾರ್ಗ ಆದು 40 ವರ್ಷ ಕರಿಂಡಲ ಈ ಮಾರ್ಗ ನನಲ ಸರಿಯಾಯಿನ ಡಾಮರ್ ತೋತುಜಿ. ಅರ್ಧ ಮಾರ್ಗಗೂ ಡಾಮರ್ ಪಾಡ್ದು ಪಾಕ ವರ್ಷ ಅಂಡಲ ಅವು ಇತ್ತೆ ಲಕ್ಕದ ಪೋದು ಜಲ್ಲಿ ಕಲ್ಲಲಿನ ಮಿತ್ತುಡೆ ಗಾಡಿಲಿನ ಕೊನೆಯರೆ ಬಾರಿ ಸಾಸ ಮಲ್ಪುಡಾತಂಡು. ದಿನನಿಚ್ಚಲ ಈ ಬಾಗುಡೆ ಪೋಪನಕ್ಲು ಈ ಕಷ್ಟ ಸೈಸೊಂದು ಎಂಚಾಂಡಲ ಪೋವಂದೆ ನಿಮೂರ್ತಿ ಇಜ್ಜಿ. ರಿಕ್ಷಾದಕ್ಕಲು ಪೋಯರೆ ನರ್ಗುವೇರು ಅಂಚಾದು ಜನಕಲು ಒವೇ ಸಾಧನ ಸೊತ್ತುಲೇನು ತುಂಬೊಂದು ಕೊನೋಡಾತಂಡು. ಬಂಜಿನ ಪುಂಜವು ಪರಬೇರು ಶಾಲಾ ಜೋಕುಲು ಹುಷಾರಿ ಜಂದಿನಕ್ಲಿನ ಪೋಪರಿ ಬರ್ಪರಿದ ಕಷ್ಟ ಪಂಡದ ಪ್ರಯೋಜನ ಇಜ್ಜಿ. ಈ ಮಾರ್ಗುಡೆ ಬಸ್ ಹತ್ತಿದ ಬೇತೆ ಗಾಡಿಲಿನ ಸಂಚಾರ ಇಜ್ಜಿ. ಬಾಕ್ರಬೈಲು, ಮಲಾರು ಬ್ರಹ್ಮಸ್ಥಾನದ ಬೊಕ್ಕ ಬೇತೆಸಾನ ಪಳ್ಳಿ ಧಾರ್ಮಿಕ ಕೇಂದ್ರ ಇತ್ತಂಡಲ ಮಾರ್ಗ ರಿಪೇರಿ ಮಲ್ಪವನಿಟ್ಟು ಜನಪ್ರತಿನಿಧಿಗಳು ಸೋತು ಪೋತೆರು. ಓಟುಡು ಗೆಂದದು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯ ರಾಯನಕುಲು ಮಾರ್ಗ ಸಜ್ಜಿ ಅನುದಾನ ಒದಗಾಯರ ಸೋತು ಪೋತೆರು. ಈ ಮಾರ್ಗನು ತುರ್ತು ರಿಪೇರಿ ಮಲ್ತದು ಸಂಚಾರಗೂ ಸಜ್ಜೆ ಮಲ್ಪಡೊಂದು ಊರದಕ್ಕಲು ಸುತ್ತಮುತ್ತದಕ್ಕಲು ಒತ್ತಾಯ ಮಲ್ತದಿರು. ಉಡುಪಿ ಜಿಲ್ಲೆ ಕಾಪು ತಾಲೂಕದ ಬೆಳಪು ಗ್ರಾಮ ಪಣಿಯೂರುಡು ಶ್ರೀ ಭಗವಾನ್ ಬಬ್ಬುಸ್ವಾಮಿ ದೈವಸ್ಥಾನುಡು ಪಿರಾ ಪೊಸತಾದ ಕಟ್ಟದಿತ್ತದು ಪಿರಾ ಪ್ರತಿಷ್ಠೆ ಬ್ರಹ್ಮಕಲಶ ನಡಪಾಯಿನ ಲೆಕ್ಕುಡು ಶುಕ್ರವಾರ ರಾತ್ರಿ ಪರಂಪರೆದ ರೀತಿಡು ಇಲಾಲ್ ಬೋಲ್ಪುಡು ಸಿರಿ ಸಿಂಗಾರದ ನೇಮ ಕೊರಿಯರು. ತುಳುನಾಡ ಸಾರಮಾನ್ಯ ದೈವಲೆಡು ಮಾಮಲ್ಲ ಕಾಣಿಕದ ಸತ್ತ ಬಬ್ಬು ಸ್ವಾಮಿ ಆದಿತ್ತದು ದೈವರಾಜೇಂದ್ರ ಪನ್ಪಾವೊಂದು ತಂಬಿಲ ಕೋಲ ನೇಮ ಆರಾಧನೆ ಪಡೆಯೊಂದು ಬೈದೆರು. ಶಿವದೇವರನ ವರಪ್ರಸಾದ ಆದ ಕೌಡೂರ ಬೊಮ್ಮೆ ಬೊಕ್ಕ ಕಚ್ಚೂರ ಮಾದಿನ ಮಗೆ ಆದ ಸತ್ಯಡು ಪುಟ್ಟದು ಬತ್ತಿನ ಮಾಯ್ಕಾರೆ ಬಬ್ಬುನು ಕೋರ್ದಬ್ಬು ಕೋಟೆದ ಬಬ್ಬುನ್ ಲಾಲೆತ್ತೊಂದುಲ್ಲೆರು. ಪಗೆಮಾನಿಲು ಗುವಿರುಗು ನೀರ ನೆಲೆ ತುಯರೆ ಜಪುಡಾದ ಕಲ್ಲು ಮುಚ್ಚಿದು ಪೋಯಿ ಬೊಕ್ಕ ಕಲ್ಲು
ದರ್ತದು ಬಬ್ಬುನು ಮಿತ್ತು ಒಯ್ತದು ಬದುಕಾಯ್ನಾಲು ತನ್ನಿ ಮಾಣಿಗ ಅಂಚಾದ ಕೋಲ್ದಬ್ಬು ಸಾನುಡು ತನ್ನಿ ಮಾಣಿಗಗ್ಲ ನಿಲೆಯಿತದು ಒಟ್ಟುಗು ಕೋಲ ನೇಮ ಕೊರಂದು ಬೈದೆರು. ಒಡಿಪು ಜಿಲ್ಲೆ ಕಾಪು ತಾಲೂಕುದ ಬೆಳಪು ಗ್ರಾಮ ಪಡಿಯೂರ್ದ ಶ್ರೀ ಭಗವಾನ್ ಬಬ್ಬು ಸ್ವಾಮಿ ದೈವಸ್ಥಾನನು ಪೀರ ಪೊಸತಾದ ಕಟ್ಟದಿತ್ತದು. ಪೀರ ಪ್ರತಿಷ್ಠೆ ಬ್ರಹ್ಮ ಕಲಶ ನಡಪಾದು ಶುಕ್ರವಾರ ರಾತ್ರಿ ಸಿರಿ ಸಿಂಗಾರದ ನೇಮ ಅಟ್ಟಣೆ ಮಲ್ತಿದ್ದೆರು. ಬಯ್ಯಗ್ ಬಬ್ಬು ಸ್ವಾಮಿ ತನ್ನಿ ಮಾಣಿಗ ಬೊಕ್ಕ ಪರಿವಾರ ದೈವಲಿನ ಭಂಡಾರ ಏರ್ದು ರಾತ್ರಿ ಪರಂಪರೆದ ರೀತಿಡ್ ಇಲಾಲ್ ಬೊಲ್ಪು ಪೊತ್ತಾದ್ ಆ ಬೊಲ್ಪುಡು ಬಬ್ಬು ಸ್ವಾಮಿ ಬೊಕ್ಕ ತನ್ನಿ ಮಾಣಿಗನ ನೇಮ ಬಾರಿ ಪೊರ್ಲುಡು ನಡೆತಂಡು. ಊರ ಪರ ಊರ ಭಕ್ತರು ಪಣಿಯೂರು ಬಬ್ಬುಸ್ವಾಮಿ ದೈವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿದಕಲು ಆಡಳಿತದಕಲು ನೇಮ ತೂದು ದೈವಲಿನ ಇಂಬು ನಟ್ಟುಂಡಿರು. ಇಡೆಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಇಲ್ಲೈತೆ ಪೊರ್ತಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.